ಅಧರ್ಮದ ಸಾಧಿಡ್ ಪೋಂಡ ದೈವ ಏಪಲ ಅಕ್ಲೇನ ಬುಡೇರು ಪನ್ಪುನ ಒಂಜಿ ಕಥೆ ಆಧಾರಿತವಾದ ಒಂಜಿ ಕಟ್ಟೆಮಾರು ಮೂವಿನ ಕೊಡ್ತಾರೆ. ಭಾರಿ ಪೊರ್ಲುದ ಮೂವಿ, ಮಸ್ತ್ ಖುಷಿ ಆಯ್ತು. ಭಾರಿ ಒಂದು ಪೊರ್ಲುದ ಪಿಕ್ಚರ್. ತುಳುನಾಡು ದೈವನ ಏರುಪುರ ನಂಬೇರೆ ಆಗ್ಲದ ದಯದೀದು ಹೊರಬತ್ತಿ ಮೂವಿನ ತುಲೆ ದೈವದ ಶಕ್ತಿ ತೂಂಡ ಜನಗಳಿಗೆ ದೈವ ಎಂಚ ನಂಬೋಡು ಒಂದೊಂಜಿ ಫೀಲ್ ನೆನಪು ಬಾಯಿದ್ದಾರೆ. ಹೊಸ ಮೋನೆಲೆ ದಾದಲ ಮನ್ಪೊಳ್ಳಿ ಪನ್ಪುಣಕ್ಕೆ ಮಾರಿ ಮಲ್ಲ ಪ್ರಯತ್ನ ತುಂಬಾಗೆ ನಿಕ್ಲ ಪಿರೋಡ್ ಏಪಗ್ಲೆ ನಮ್ಮ ತುಳುನಾಡದ ಜವನರಿರ್ಲೇರೆ ಬಾರಿ ಪೊರ್ಲುಡು ತುಳುನಾಡದ ಜನತೆ ಗೆಂದವೇರು ಪನ್ಪುನ ಆತ್ಮವಿಶ್ವಾಸ ಖಂಡಿತ ಎಂಕೊಂಡು ಪಿಕ್ಚರ್ ಗೆಂದು ನಿಂತಿದ್ದ ನಾನಾತ ಅವಕಾಶಗಳು ಹೊಸ ಕಲಾವಿದರಿ ತಿಕ್ಕೊಂಡು ಒಂದು ಹೊಸ ಪ್ರಯತ್ನ ಮನ್ಪೇರ ಸಾಧ್ಯ ಹಾಕೊಂಡು ಆಮೇಲೆ ಸಮೇತ ಬತ್ತು ಒಂಜಿ ತೂಗೋಡು ಪನ್ಕೆ ಏನಂದ್ರೆ 2 ವರ್ಡ್ಸ್ ಪ್ರಕೇನಗ ಅಕಲು ಇಂಕ್ಲಿಗೆ ಒಂಜಿ ಪ್ರಸದ ಕೊರ್ಲಕ ಮಾತಿರ್ಲ ಬತ್ತುಲೆ ಆಲ್ ದ ಬೆಸ್ಟ್. ಸ್ವಲ್ಪ ಸಂದವೇ ಆನೆ ಮೌಲ್ಯದ ಸ್ವಾಮಿ ಗಣಪಗ ಸೀಮೆ ತುಳುವೆರೆ ನಾಡು ಕಾಪುನ ನಾಗ ಬೆಂಬೆರೆ ಪಾದಗಳು ಅಂಚನೆ ನಮ್ಮ ಕ್ಷೇತ್ರಡು ನೆಲೆಯನಂಚಿನ ದೈವದೇವರ ನೆಕ್ಲೆಗೆ ತರತಗಾದು ಬೆರಿಬಗ್ಗಾದು ಉಡಲ್ದಿಂಚಿನ ಸೊಲ್ಮಲೆನ್ ಸಂದೈತ ಮಾತುನೇನೆ ಇನಿತ ಈ ಕಾರ್ಯಕ್ರಮನ ಬೊವ್ವೆ ಒಂಜಿ ಕಾರ್ಯಕ್ರಮ ಶುರು ಮಾಡ್ಕೊಡ್ದುಂಬು ಆ ದೇವರನ ನಾಮಸ್ಮರಣೆಯನ್ನು ಮಂತಂಡ ಆತನ ಸಂಪೂರ್ಣ ಆಶೀರ್ವಾದ ನಮ್ಮ ಮಾತಿನ ಮಿತ್ತು ಉಪ್ಪುಡು ಪನ್ಪುನ ಚಿತ್ರ ನಂಬಿಕೆದ ಮಿತ್ತು ಇನಿತ ಈ ಕಾರ್ಯಕ್ರಮಲ್ಲ ನಮ್ಮ ದೀಪ ಪ್ರಜ್ವಲನೆ ಮಲ್ಪನ ಮುಖ್ಯವಾದ ಶುರು ಮಲ್ತಂದುಲ್ಲ. ಈ ಸಂದರ್ಭದಲ್ಲಿ ನಮ್ಮ ಈ ಚಲನಚಿತ್ರದ ನಾಯಕಿ ನಟಿಯರಾಗಿರುವಂತಹ ಹರ್ಷಿತಾ ಕುಲಾಲ್ ಹಾಗೂ ಆಕಾಂಕ್ಷ ಇವರನ್ನ ಕೂಡ ನಾನು ಬರಮಾಡಿಸ್ಕೊಳ್ತಾ ಇದ್ದೀನಿ. ಎಲ್ಲರೂ ಒಮ್ಮೆ ಜೋರಾಗಿರುವಂತಹ ಚಪ್ಪಾಳೆ ಇವರಿಗೂ ಕೂಡ ನೀಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೀನಿ. ಹಾಗೆ ನಮ್ಮ ಡಿಒಪಿ ಆಗಿರುವಂತಹ ಸಂತೋಷ್ ಗೋಪಲಾಚೆ ಹಾಗೂ ಗಣೇಶ್ ನಿರ್ಚಲಿ ನೀವು ಕೂಡ ಬರಬೇಕು ಅಂತ ಕೇಳ್ಕೊಳ್ತೀನಿ. ದಯವಿಟ್ಟು ಇವರಿಗೂ ಕೂಡ ಜೋರಾಗಿರುವಂತಹ ಚಪ್ಪಾಳೆ ಮುಖೇನವಾಗಿ ಸ್ವಾಗತಿಸ್ತಾ ಇದ್ದೀನಿ. ಪ್ಲೀಸ್ ಜಾಯ್ನ್ ಅಸ್. ಮಾತಿರ ಒಂದ್ಸಲ ಜೋರ ನಂಚಿನ ತಾಟಿನ ಕೊರಡು ಪಂದಕ್ಕೆ ಏನಂದ್ರೆ ಚಪ್ಪಾಳೆ ಮುಖೇನವಾಗಿ ಇದೀಗ ನಾವು ಈ ಕಾರ್ಯಕ್ರಮವನ್ನು ಉದ್ಘಾಟಿಸ್ತಾ ಇದ್ದೀವಿ. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ನಾವೆಲ್ಲರೂ ಕಾತ್ರದಿಂದ ಕಾಯ್ತಿರುವಂತಹ ಕ್ಷಣ, ದ ಫಸ್ಟ್ ಪ್ರೀಮಿಯರ್ ಶೋ ಆಫ್ ಕಟ್ಟೆಮಾರ್ is going to be played and I'm sure everybody is very much excited as well. ಈ ಪೊರ್ತುಡು ಶ್ರೀಯುತ ಅರುಣ್ ಸರ್ ದಯಮಲ್ತದ ಒಂಜಿ ರಡ್ಡು ಪಾತೆರ ಇರ್ನ ಒಂಜಿ ಶುಭ ಕೋರಡು ಪಂದಕ್ಕೆ ಏನಂದ್ರೆ ನಮ್ಮ ತಂಡದಾಗ್ಲಿಗೆ ಪೊರ್ತಾಂಡು ಆಂಡಲ ಒಂಜಿ ರಡ್ಡು ಪಾತೆರ. ಆರಾಧ್ಯ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ, ಸ್ವರಾಜ್ ಶೆಟ್ಟಿಯವರ ನಾಯಕನ ನಟನಾಗಿ ನಟಿಸಿರುವಂಥ ಲಂಚುಲಾಲ್ ಮತ್ತು JP ತುಳುನಾಡವರ ಸಾರಥ್ಯದ ಚಲನಚಿತ್ರ ಕಟ್ಟೆಮಾರ್ ಇವತ್ತು ಪ್ರೀಮಿಯರ್ ಶೋನ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲ ಇವತ್ತು ಭಾಗಿಗಳಾಗಿದ್ದೇವೆ. ತುಳು ಚಲನಚಿತ್ರಗಳು ಅಂದ ತಕ್ಷಣ ವಿಶೇಷವಾಗಿ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಯ ತುಳುವರು ಪ್ರೋತ್ಸಾಹಿಸಿ ಆ ಕಲಾವಿದರನ್ನ ಬೆಳೆಸತಕ್ಕಂಥ ನೂರಾರು ಸಂಗತಿಗಳನ್ನ ನಾವೆಲ್ಲ ಕಂಡಿದ್ದೇವೆ. ಆ ಹಿನ್ನೆಲೆಯಲ್ಲಿ ಈ ಚಲನಚಿತ್ರವನ್ನ ಕೂಡ ನಾವೆಲ್ಲ ಪ್ರೋತ್ಸಾಹಿಸತಕ್ಕಂಥ ಮತ್ತು ಕಲಾವಿದರಿಗೆ ಇನ್ನಷ್ಟು ಶಕ್ತಿಯನ್ನ ಕೊಡತಕ್ಕಂತಹ ಸಂಕಲ್ಪವನ್ನ ಮಾಡಬೇಕು ಅಂತಕ್ಕಂಥ ಆಶಯದ ಜೊತೆಗೆ ಈ ಚಲನಚಿತ್ರದ ಮುಖಾಂತರ ಹೊಸ ಕಲಾವಿದರು ಮೂಡಿ ಬಂದಿದ್ದಾರೆ. ಮುಂದಿನ ದಿವಸದಲ್ಲಿ ಈ ರೀತಿಯ ಚಲನಚಿತ್ರಗಳನ್ನ ಮಾಡತಕ್ಕಂತ ಯೋಗ ಭಾಗ್ಯವನ್ನು ಕೂಡ ನಿರ್ಮಾಪಕರಿಗೆ ಕರುಣಿಸಲಿ ಮತ್ತು ಇದರಲ್ಲಿ ನಟಿಸಿರತಕ್ಕಂತ ಎಲ್ಲ ಕಲಾವಿದರು ಕೂಡ ಮುಂದಿನ ದಿವಸದಲ್ಲಿ ಪ್ರಬುದ್ಧ ಕಲಾವಿದರಾಗಿ ಬೇರೆ ಬೇರೆ ಚಲನಚಿತ್ರಗಳಲ್ಲಿ ನಟಿಸತಕ್ಕಂತಹ ಯೋಗ ಭಾಗ್ಯವನ್ನ ಮಹಾಲಿಂಗೇಶ್ವರ ದೇವರು ಕರುಣಿಸಲಿ ಅನ್ನತಕ್ಕಂತ ಆಶಯದ ಜೊತೆಗೆ ನಾಳೆ ಮಂಗಳೂರಿನಲ್ಲಿ ಅಧಿಕೃತವಾಗಿ ಬಿಡುಗಡೆ ಆಗತಕ್ಕಂತಹ ಸಂದರ್ಭದಲ್ಲಿ ನಮ್ಮೂರಿನ ಎಲ್ಲರೂ ಕೂಡ ಈ ಚಲನಚಿತ್ರವನ್ನ ವೀಕ್ಷಣೆ ಮಾಡಿ ಆ ಕಲಾವಿದರನ್ನ ಪ್ರೋತ್ಸಾಹಿಸಬೇಕು ಅನ್ನುವಂಥ ವಿನಂತಿಯ ಜೊತೆಗೆ ಈ ತಂಡಕ್ಕೆ ಮತ್ತು ಚಿತ್ರಕ್ಕೆ ಶುಭವನ್ನು ಹಾರೈಸ್ತಾ ಇದ್ದೀನಿ. ಥ್ಯಾಂಕ್ ಯು ಸೋ ಮಚ್. ಇದೀಗ ಸ್ಮರಣ್ ಶೆಟ್ಟಿ ಅವರು ಎಲ್ಲ ಗಣ್ಯರಿಗೆ ಸ್ಮರಣಿಕೆಯನ್ನ ನೀಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೀನಿ.
ನಿತ್ತೆ ಮಲ್ಲ ಪರದೆಡು ತೂಪಿನ ಚಿತ್ರ ಪೊರ್ತು ಕಟ್ಟೆಮಾರ್ ಸಿನಿಮಾದ ಮಿತ್ತು ಪ್ರೀತಿ ಬೆಂಬಲ ಅಂಚನೆ ವಿಶ್ವಾಸ ನೀತಿ ಬೈದಿನ ಮಾತಿರಲ್ಲ ಇಂಕುಲ್ ಮಾತಿರ್ಲ ಚಿರಋಣಿ ಆದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಅಂತ ಪರೊಂದು ವಿಲ್ ಆಲ್ ಪ್ರೊಸೀಡ್. ಥ್ಯಾಂಕ್ ಯು. ಸೂಪರ್ ಅದು ಈ ದೈವ ದೇವರ ಬಗ್ಗೆ ಏರಿಗೆ ನಂಬಿಕೆ ಇಜ್ಜ ಅಂಚನಕ್ಲಿ ಈ ಸಿನಿಮಾ ತಗೊಂಡ ಖಂಡಿತ ದೈವ ದೇವರ ಮಿತ್ತು ನಂಬಿಕೆ ಬರ್ಕೊಂಡು ಪನ್ನೀರ ಇಷ್ಟಪಟ್ಟೆ. ಆ್ಯಕ್ಟಿಂಗ್ ಬಾರಿ ಲೈಕ್ ಆತನು, ಮಾತೆಲ್ಲ ಆ್ಯಕ್ಟಿಂಗ್ ಬಾರಿ ಲೈಕ್ ಆತನು. ನ್ಯಾಚುರಲ್ ಅದು ಬೈದಿನ ಒವೇ ರೀತಿದ ಒಂಜಿ ನಾಟಕೀಯವಾದ ತೋಜಿದ್ದು ಬಾರಿ ನ್ಯಾಚುರಲ್ ಬೈದರು. ಸೂಪರ್. ಮೂವಿ ಅಂತೂ ಸಕ ಸೂಪರ್ ಆದ್ರೆ ಯಾನ್ ಪಂಡ ಯಾನೇ ನೆನಪೆ ಪ್ರಸಾದ ಕೈಟ್ ಪದೊಂದು ಪುಂಡ ನಮಕ್ ಕೊಂಚ ಕಾರ್ಯಕ್ರಮ ಪುಂಡ ನಮಕ್ ಆಪುಂಡು ಅಂಚೆ ಅಂಚೆ ಐನೇನು ಎಡ್ತು ತೋಜ್ಪದ ಕೊಡ್ತೀರಿ ಮನಸ್ಸು ನಾಟ್ಲೆಕ್ಕ ಆತನು ಮಸ್ತ್ ಖುಷಿ ಆತನು. ಆ್ಯಕ್ಟಿಂಗ್ ಸೂಪರ್, ಪ್ರತಿ ಒರಿಯನ ಆ್ಯಕ್ಟಿಂಗ್ ಸೂಪರ್. ಹಿಂಗಂತೂ ನಾನು ತೂಕಂದೆ ಅವನು ಮಸ್ತ್ ಹೊಸ ಕೊಡ್ತಾರೆ. ಐಡಿಯಾ ಸೂಪರ್ ಉಂಡು, ಮಾತಲ್ಲ ಒಂಜೆಲ್ಲ ದೂರ ಲೆಕ್ಕ ಹೆಜ್ಜಿ ಸೂಪರ್ ಆಗ್ತದೆ. ಮಸ್ತ್ ಇಷ್ಟ. ಸತ್ಯದ ಭಾರಿ ಒಂದು ಪೊರ್ಲುದ ಪಿಕ್ಚರ್ ಮಾಂತಿ ಇರ್ತದೆ ಸಪೋರ್ಟ್ ಮಾಡ್ಕೊಂಡು ಕೇಳಿದ್ರು. ಒಂಜಿ ಕೂಲ್ಯದ ಪ್ರಸಾದದ ಒಂಜಿ ಕತೆ ಗಿಡಮುಟ್ಟ ಪಿಕ್ಚರ್ ದೆಪ್ಪದ್ನ ಈ ಸರ್ತಿ ದೆತ್ತೆ ಸರ್ ಒಂದು ಟೀಮ್ ಆಗಲೇ ಮಾಂತೇರು ಸಪೋರ್ಟ್ ಮಾಡ್ತಿದ್ದು ಈ ಪಿಕ್ಚರ್ ಮಾಂತೇರು ತೋಡು ಎಡ್ಡೆ ಒಂದು ಫಿಲ್ಮ್ ಸೂಪರ್. ನಮಸ್ತೆ ಮಾತೆರೆಗಳ ತುಳುನಾಡು ದೈವನ ಏರುಪುರ ನಂಬೇರೆ ಆಗ್ಲೇ ದಯದೀದು ಹೊರಬತ್ತಿ ಮೂವಿನ ತುಲೆ ನಮ್ಮ ದೈವನ ನಂಬೋಡು ಅವನ ಈ ಭಾವನೆ ನಂಗೆ ಹಾರ್ಟ್ಗೆ ಟಚ್ ಹಾಕೊಂಡು ಭಾರಿ ಶೋಕ ಮೂವಿ ಮೂಡಿದು ಒಯ್ದೇನೆ ಮಾತೆರ ಹೊರಬತ್ತು ಮೂವಿನ ತುಲೆ ತುಳುನಾಡದ ಮಾತ ದೈವಲ್ಲ ಈ ಮೂವಿನ ಗೆಂದಾದ ಗುರುಪವನ್ನು ನಂಬಿಕೆ ಇಂಕ್ಲೆ ಉಂಡು. ಆಲ್ ದಿ ಬೆಸ್ಟ್ ಟೀಮಿಗೆ, ಆಲ್ ದಿ ಬೆಸ್ಟ್. ಆ್ಯಕ್ಟಿಂಗ್ ಪೂರ ಸೂಪರ್ ಆಗ್ತದೆ. ಸೂಪರ್ ಒಂಜಿಗಲಿಗೆ ಬತ್ತು ತೂಲೆ ಪ್ರತಿಯೊರು ಹೇಳತ್ತೆ ಮರಪ್ಪೊಡ್ಚಿ ಈ ಫಿಲ್ಮ್ ತೂ ಅಂದೆ ಬಿಡೊಡ್ಚಿ ದಯಪಂಡ ಒಂಜಿ ದೈವನೆ ತೋಜ ಒಂದೆನೆ ಒಂಜಿ ಗಂಧ ಪ್ರಸಾದ ಅಂತ ಇಪ್ಪದು ಕೊಡ್ತೇನೆ ದೈವನೆ ಒಂಜಿ ತೂಲೆ ಮರಪ್ಪಡೆ. ಫಿಲ್ಮ್ ಸೂಪರ್ ಅದನ್ನು ಆಂಡ ದೈವನ ಒಂಜಿ ಬೂಳಿಯ ಕಿಸಡದ ಇಪ್ಪಡು ಹೊಂಡದ ಈ ಪಿಕ್ಚರ್ ಒಂಜಿ ತೋಜದೆ ಒಂಜಿ ದೈವದ ಶಕ್ತಿ ತೂಂಡ ಜನಗಳಿಗೆ ಸೂಪರ್ ಸೂಪರ್. ಮಾತಿರಲ್ಲ ನಮ್ಮ ದೈವ ದೇವರನ ಬಗ್ಗೆ ಒಂದು ಚೂರ್ಲ ದೂರ ಕೊರ್ಲು ಮಸ್ತ್ ಎಡ್ಡೆ ಆದ್ಮೇಲೆ ದೈವನ ತೋಜವನ ಬದಲು ದೈವದ ಶಕ್ತಿನ ತೋಜದೆ ಫಿಲ್ಮ್ ಲೈಕ್ ಸೂಪರ್. ತುಳು ಫಿಲ್ಮ್ ಅಂದ ಜಾತ ಶೋಕ ಮಾತ ಭಾಷೆಗಳ ಒಂದೇನೆ ಪತ್ತ ಮೇಟ ಇಟ್ಟ ಪ್ರತಿ ಸೀನ್ಸ್ ಇಲ್ಲ ಬೈ ರೋಮ ಲಕ್ಕು ನಂಚಿ ಒಂಜಿ ಇದು ಮಂದಿ ಕಾನ್ಸೆಪ್ಟ್ ಮಂದಿ ಭಾರಿ ಶೋಕ ಆಗ್ತದೆ. ಫ್ಯಾಮಿಲಿ ಸಮೇತ ಬತ್ತ ಒಂಜಿ ತೂಗೋಡು ಬಂದಕ್ಕೆ ಏನಂದ್ರೆ ಸೂಪರ್ ಸರ್. ದೇವಣ್ಣ ಯುವ ಪೀಳಿಗೆ ಒಂಜಿ ಎಡ್ಡೆ ಮೆಸೇಜ್ ಕೊಡ್ತದೆ. ದೇವಣ್ಣ ಇತ್ತದ ಕಾಲೋಡು ಒಂಜಿ ಮೊಬೈಲ್ ಜೋಕ್ಲು ಪೂರ್ಣ ಟೈಮುಡು ಇತ್ತೊಂಜಿ ದೈವ ದೇವರು ಎಂಚ ನಂಬೋಡು ಒಂಜಿ ಫೀಲ್ ನೆರಕು ಬೈದರು ಅಂಚ ಎಡ್ಡೆ ಆಲ್ ದ ಮಾತ ಟೀಮುಗ್ಲ ಒಂಜಿ ಥ್ಯಾಂಕ್ಸ್ ಮಾಡೋದಿಲ್ಲ. ದೇಪಂಡ ಇಂಚಿನ ಎನ್ನ ಜೋಕ್ಲೆಲ್ಲ ಎಲ್ಲ ತುಂಬ ಇದ್ದು ದೇಪಂಡ ಒಂದು ಜೋಕ್ಲೆಗೆ ದೈವದ ಭಕ್ತಿ ನಂಬಿಕೆ ಬರೋಡು ತಂಡ ಇಂಚಿನ ಒಂಜಿ ಫಿಲ್ಮನ್ನು ತೂವೋಡು ನಾನು ಒಂಜಿ ಸಜೆಷನ್ ಮಾತಾಡಿಲ್ಲ. ಆಲ್ ದ ಬೆಸ್ಟ್ ಟೀಮ್. ಪಿಕ್ಚರ್ ಒಂಜಿ ಕತೆ ಕತೆ ಭಾಳ ಶೋಕ ಪಣಪಿಲ್ಗಲ್ಲ ಕತೆ ಪಿಕ್ಚರ್ ತೂತೋರೆ ಪಣು ಅಂಚಿನ ಕತೆ ಮುಖ ದೈವ ದೇವರ ನಂಬಿಕೆ ಕತೆ ಭಾರಿ ಶೋಕದ ಸಿನಿಮಾ ನಂಬಿಕೆಯನ್ನು ಒರಿಪಾವಡ್ ಪಂಪಂಚಿನ ಒಂಜಿ ಕಥೆದ ಮೂಲಕ ಕೊಡ್ತೇವೆ. ಭಾರಿ ಕೆಡ್ಡ ರೀತಿಯಲ್ಲಿ ಮೂಡಿದು ಬರ್ತದೆ. ಹೊಸ ಮೋನೆಯಲ್ಲಿ ದಾದಲ ಮನ್ಪೊಳ್ಳಿ ಪಂಪಣಕ್ಕೆ ಭಾರಿ ಮಲ್ಲ ಪ್ರಯತ್ನ ಮಕ್ಕಳ ಈ ಪ್ರಯತ್ನಾಗ ಎಡ್ಡೆ ಅವಡ ಅಂಚನೆ ನನ್ನ ದುಂಬಾಗ ನಿಕ್ಲ ಪಿರೋಡ್ ಏಪಾಗಲೇ ನಮ್ಮ ತುಳುನಾಡದ ಜವಾನರಿಲೇರೆ ಆಲ್ ದ ಬೆಸ್ಟ್ ನಮ್ಮದಿಲ್ಲ. ಥ್ಯಾಂಕ್ ಯು. ಹಾಯ್ ಹಲೋ ಮಾತರಿಗಳ ನಮಸ್ಕಾರ. ಯಾನ್ ನಿಖಲ್ನ ಮುಖ್ಯದ ಕಲಾಶ್ರೀ ಕಲ್ಲ ಸಾಮ್ರಾಟ್ ಚೇತನ್ ರೈ ಮಾಡಿ ಒಂದುಲೆ ಅಸ್ತ್ರ ಪ್ರೊಡಕ್ಷನ್ ಲಂಚುಲಾಲ್ ಬೇರ್ನ ಪ್ರೊಡಕ್ಷನ್ ಸಚಿನ್ ಕಟ್ಲ ಬುಕ್ಕ ನಮ್ಮ ರಕ್ಷಿತ್ ಗಣಿಗ ಮುಕಲ್ನ ಜಂಟಿ ನಿರ್ದೇಶನ ತುಳು ಚಿತ್ರರಂಗಕ್ಕೂ ಜಂಟಿ ನಿರ್ದೇಶನ ಒಂದು ಸುರುಂದಿಯಾನೆ ಅನ್ನುವೆ ಭಾರಿ ಪೊರ್ಲುದ ಸ್ಕ್ರಿಪ್ಟ್
ಭಾರಿ ಶೋಕದ ನಿರ್ದೇಶನ. ಸ್ವರಾಜ್ ಎನ್ನ ಆತ್ಮೀಯರು ಸ್ವರಾಜ್ ಬುಕ್ಕ JP ಮುಕಲ್ನ ರಡ್ಜಲ್ನ ನಮ್ಮ ಭಾರಿ ಆತ್ಮೀಯ ನಕಲು ಎಂಕಲ್ನ ಸಿನಿಮಾ ರಂಗೋಡು ಮಸ್ತ್ ಬೆಂದದು ಮಸ್ತ್ ಭಂಗ ಬರ್ತದೆ ಮಿತ್ತು ಬತ್ತೆ ನಕಲು ಅಕಲ್ಲ ಸಿನಿಮಾ ರಂಗಡು ನಾಟಕ ರಂಗೋಡು ಮಸ್ತ್ ಬೆಂದದೆ ಮಿತ್ತು ಬರ್ತದೆ ಇನಿ ಕಲಾ ರಂಗೋಡು ಸೇವೆ ಮಾಡ್ತದಿಲ್ಲ. ರಕ್ಷಿತ್ ಗಾಣಿಗೆ ಬುಕ್ಕ ಸಚಿನ್ ಕಟ್ಲ ಭಾರಿ ಪೊರ್ಲುದ ನೀಟ್ ಆಯ್ನಂಚಿನ ಸ್ಕ್ರೀನ್ ಪ್ಲೇ ಮಲ್ತದೆ ಭಾರಿ ಪೊರ್ಲುದ ಸಿನಿಮನು ತುಳುನಾಡದ ಜನಕ್ಕೆ ಕಟ್ಟದು ಕೊಡ್ತೇವೆ. ಇನಿ ಮಹಾಲಿಂಗೇಶ್ವರನ ಮನ್ನಡೆ ಈ ತುಳು ಸಿನಿಮಾದ ಇನಿ ನಮ್ಮ ಪ್ರೀಮಿಯರ್ ತುಯ್ಯ ಭಾರಿ ಪೊರ್ಲುಡು ಮಸ್ತ್ ಜನ ಸೇರಿದು ಪ್ರೀಮಿಯರ್ ಮಾತ್ರೆಗಳ ಭಾರಿ ಖುಷಿ ಆಂಡು ಮಹಾಲಿಂಗೇಶ್ವರನ ಅನುಗ್ರಹ ಇಪ್ಪಡು ನೆಕ್ ಯಾನ್ ಬೇತದಾಲ ಪಂಡ್ರಜ್ ಅಪ್ಪೆ ಮಂತ್ರ ದೇವತಿನ ಕೃಪಾಶೀರ್ವಾದ ಇಡೀ ತಂಡದ ಮಿತ್ತಿ ಇತ್ತದು ಈ ಸಿನಿಮಾ ಭಾರಿ ಪೊರ್ಲುಡು ತುಳುನಾಡದ ಜನತೆ ಗೆಂದವೇರು ಪನ್ಪುನ ಆತ್ಮವಿಶ್ವಾಸ ಖಂಡಿತ ಎಂಕೊಂಡು ಗೆಂದುಡು ಪನ್ಪುನ ಒಂಜಿ ಭರವಸೆಲ ಎಂಕೊಂಡು ದಯಪಂಡ ಅಭಿನಯ ಮಲ್ತನಂಚಿನ ಮಾತ ಕಲಾವಿದೆಯರ್ಲ ಭಾರಿ ಪೊರ್ಲುಡು ನೀಟಾದ ಅಕ್ಲೆಗೆ ಕೊರ್ನ ಪಾತ್ರಗೂ ಮಾತೆರ್ಲ ಜೀವದಿಂಜಾದ ಐಟ್ಲ ಹೊಸ ಕಲಾವಿದರನಕ್ಲಿ ಮಸ್ತ್ ಜನ ಈ ಸಿನಿಮಾದ ಮುಖಾಂತರ ತುಳುನಾಡದ ಜನಕ್ಲಿಗೆ ಪರಿಚಯ ಆತೀರು. ಸ್ವರಾಜ್ನ JPನ ಆ್ಯಕ್ಟಿಂಗ್ ಅಂತೂ ನೆಕ್ಸ್ಟ್ ಲೆವೆಲ್ ಉಂಡು ಮಸ್ತ್ ಖುಷಿ ಆಂಡಿಂಕ್ ಮಾತೆರೆಗಳ ಸಿನಿಮಾ ತೂಪನಕ್ಲಿಗೆ ಅಕ್ಲು ಆ್ಯಕ್ಟಿಂಗ್ದ ಮುಖಾಂತರ ಕೈತಡೆ ಪೇರು ಲಾಸ್ಟ್ ಗೊಂಜಿ ಪದ್ಯ ಭಾರಿ ಪೊರ್ಲುಡು ಒಂಜಿ ಮೊಡೆದು ಕೊರ್ತೀರು. ಓವರಾಲ್ ಸಿನಿಮಾಡ್ ಪಂದ್ಕೊಂಡಿಂದ ಭಾರಿ ಪೊರ್ಲುದ ಫೋಟೋಗ್ರಫಿ ತುಳುನಾಡದ ಜನಕ್ಲಿಗೆ ಬೋಡೈನಂಚಿನ ಕಂಟೆಂಟ್ ಕೊರ್ತಿರಂದು ಏನು ಪನ್ವೆ ಮಾತಿರ್ಲ ಬಲೆ ನಿಖಲ್ ಸಿನಿಮಾ ತೂಲೆ ನಿಖಲ್ ಇಲ್ಲದಕ್ಲಿಗೆ ಲೆತೊಂಬಲೆ ಸಿನಿಮಾ ತೂದು ನಿಕ್ಲಿಗೆ ಎಡ್ಡೆ ನಾಡ ನಿಕ್ಲಿನ ಫ್ರೆಂಡ್ಸ್ ನಕ್ಲಿಗೆ ಬಲ್ಲೆ ತುಳು ಸಿನಿಮಾಲಿನ ಗೆಂದಾಲೆ ಸಿನಿಮಾ ಥಿಯೇಟ್ರಿಗೆ ಬರ್ತದ ತುಲೆಂದು ಈ ಪೊರ್ತುಡು ನಿಖಲ್ನ ವಿನಂತಿ ಮಲ್ತೊಂದು ಎಂಕಲ್ನಲ್ಲ ಎನ್ನಲ ದಿಗಿಲು ಪನ್ಪುನಂಚಿನ ಸಿನಿಮಾ ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ಚೇತನ್ ಮುಂಡಾಡಿಯರ್ನ ಸಿನಿಮಾ ಬರೆಯರುಂಡ ಐಕ್ಲ ನಿಖಲ್ ಮಾತಿರ್ಲ ಬರ್ತದೆ ಇಂಚನೆ ಸಪೋರ್ಟ್ ಕೊರ್ಲೆ ಈ ಕಟ್ಟಮಾರ ಸಿನಿಮಾನೆ ಗೆಂದಾಲೆ ರಕ್ಷಿತ್ ಬುಕ್ಕ ಸಚಿನ್ ಕಟ್ಲ ಮುಕಲ್ನ ಜಂಟಿ ನಿರ್ದೇಶನಡಿ ಭಾರಿ ಪೊರ್ಲುದ ಚಿತ್ರ ಬಲೆ ತೂಲೆ ತುಳು ಇಂಡಸ್ಟ್ರಿನ ಗೆಂದಾಲೆ ಸೊಲ್ಮೇಲೆ ಒಂಜಿ ಭಾರಿ ಶೋಕದ ಒಂಜಿ ಸ್ಟೋರಿ ಲೈನ್ ಒಂಜಿ ತುಳುಟ್ ಒಂಜಿ ಡಿಫ್ರೆಂಟ್ ಆಗಿ ಅಂಚಿನ ವಿಭಿನ್ನ ಪ್ರಯತ್ನ ಬರಡು ಪಂಡದಿತ್ತೇರು ಅಂಚಿನ ಒಂಜಿ ಪ್ರಯತ್ನ ಬರ್ತದೆ ಒಂಜಿ ಟ್ವಿಸ್ಟ್ಲುಂಡು ಬುಕ್ ಮಸ್ತ್ ಹೊಸ ಕಲಾವಿದರು ಉಳ್ಳೇರು ಅಕ್ಲಿಗೆ ಒಂಜಿ ಎಡ್ಡೆ ಅವಕಾಶ ತಿಕ್ಕಿದ್ರು ಈ ಪಿಕ್ಚರ್ ಗೆಂದು ನಿಂತಿದ್ದ ನಾನಾತ್ ಅವಕಾಶಗಳು ಹೊಸ ಕಲಾವಿದರು ತಿಕ್ಕೊಂಡು ಒಂಜಿ ಹೊಸ ಪ್ರಯತ್ನ ಮಾಡ್ತಾರೆ ಸಾಧ್ಯ ಆಗ್ಕೊಂಡು ಬುಕ್ಕ JP ಆ್ಯಕ್ಟಿಂಗ್ ಸೂಪರ್ ಉಂಡು ಅಂಚನೆ ಒಂಜಿ ದೈವದ ಕಾರ್ಣಿಕನು ದೈವನ್ ತೋಯ್ಪ ಒಂದೆ ಆ ರೀತಿ ಕೊಣವಲಿ ಪಂಡದು ಒಂಜಿ ಬಾರಿ ಶೋಕುಡು ಕೊಣತಿದ್ದೀರಿ ಇಂದು ಮಾತ್ರೆಗಳ ತುಳುನಾಡದ್ದು ಬಿದೇ ತೂಪಣಕ್ಲೆಗ್ಲ ಒಂಜಿ ಎಡ್ಡೆ ಒಂಜಿ ಸಂದೇಶ ಬೋತುಂಡು ಖಾಲಿ ನಮ್ಮ ದೈವನ್ ತೋಯ್ಪದೆ ಅದು ದೈವನ್ ತೋಯ್ಪ ಒಂದೆಲ್ಲ ಎಂಚ ರೀತಿ ಕೊಣವಲಿ ಪಂಡದು ಮತ್ತು ಪ್ರತಿಯೊರಿನ ಆ್ಯಕ್ಟಿಂಗ್ಲ ಬಾರಿ ಶೋಕ ಆತನು ಅಂಚದು ಕಟ್ಟೆಮಾರ ಸಿನಿಮಾನು ಮಾತೆರ್ಲ ಫಸ್ಟ್ ವೀಕಡೆ ಬಿಡುಗಡೆ ಆಯ್ನ ಒಂಜಿ 2 ದಿನೊಟ್ಟೆ ತೂಂಡ ಆ ಪಿಕ್ಚರ್ಗೆ ನನಾತ್ ಒಂಜಿ ಎಡ್ಡೆ ಎಂದು ತಿಕ್ಕೊಂಡು ನನಾತ್ ಬಲಿಪೆರ ಸಾಧ್ಯ ಆಪುಂಡು ಅಂಚದು ಮಾತೆರ್ಲ ತೂಳೆ ಇಂಚಿನ ಸಿನಿಮಾಲೇನ ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂಚ ಗೆಂದು ನಿಂತಿನ ನನಾದ್ ಪ್ರಯತ್ನಗಳು ಹೊಸ ಬೇರೆ ಬರ್ಬೇಕು ನನಾದ್ ಪ್ರಯತ್ನಗಳು ಬರ್ಕೊಂಡು ಅಂಚದು ಈ ಪಿಕ್ಚರ್ ಗೆಂದಾಡಿ ಮಾತೆರ್ಲ ತುಳುನಾಡದಾಗ ಗೆಂದಲೇ ಬಂದ ಕೇಳಿದ್ರೆ ಥ್ಯಾಂಕ್ ಯು. ಇತ್ತೆ ಕಟ್ಟೆಮಾರ್ ಪ್ರೀಮಿಯರ್ ಶೋ ತೂಪತ್ತ ಮಸ್ತ್ ಇಟ್ಟಾಯ್ತದೆ ಒಂಜಿ ಬೇತೆನೆ ಟೈಪ್ ದ ಸ್ಟೋರಿದುಲ್ಲ ಈ ಸ್ಟೋರಿ ಐಬೊಕ್ಕ ಐತ ಸಿನಿಮಾಟೋಗ್ರಫಿ ಅವಾರ್ಡ್ ಆರ್ಟಿಸ್ಟ್ ನಕಲ್ನ ಆ್ಯಕ್ಟಿಂಗ್ ಅವಾರ್ಡ್ ಐಬೊಕ್ಕ BGMs ಅವಾರ್ಡ್ ಮಸ್ತ್ ಎಡ್ಡೆಡ್ ಬಂದಿದ್ದು ಓವೆ ಒಂಜಿ ದೈವದ ಮಿತ್ ಕಲಂಕ ಬರ್ಪ ಒಂದೆ ಈ ಗಂಧ ಪ್ರಸಾದದ ಎಂತೋಜ ಒಂದು ಬಂದಿದ್ದೀರ ಮಸ್ತ್ ಎಡ್ಡೆ ಆಗ್ತದೆ ಈ ಐತ ಪ್ಲಾನಿಂಗ್ಸ್ ಏತ್ ಆಯ್ತಾ ಮಿತ್ತು ವರ್ಕ್ ಮಾಡ್ತಿದ್ದೀರಿಂದ ಐಟು ಗೊತ್ತಾಗ್ಬಿಟ್ಟು ಮಾತೆಲ್ಲ ಬರ್ತದೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು. ನಮಸ್ತೆ ಮಾತಾಡಲ್ಲ ಇನಿ ಪುತ್ತೂರು ನಮ್ಮ ಮೂವಿ ಕಟ್ಟೆಮಾರ್ ರಿಲೀಸ್ ಆಗ್ತದೆ ಸೊ ಈತ ಜನ ಬೈದರೆ ಮಸ್ತ್ ಖುಷಿ ಒಂದುಂಡು ಸೊ ಮಸ್ತ್ ಮಲ್ಲ ರಿವ್ಯೂಲ ತಿಕ್ಕೊಂದುಂಡು ಎಂಕ್ಲಿಗೆ ದೇವರನ್ನ ಆಯ್ತು ಒಂಜಿರೆ ಗಂಧದ್ದಿದೆ ಆಯ್ತು ಒಂಜಿ ಕತೆ ತಂದು ಬೈತ ಎಂಕ್ಲಿಗೆ ಆ ದೇವರನ್ನ ಆಶೀರ್ವಾದ ದೈವದ ಆಶೀರ್ವಾದ ತಿಕ್ಕಣು ಎನ್ನುವೆ ಜನಕಲ್ನ ಎಡೆಡೆ ವರ್ಡ್ಸ್ ಪುರಕ್ಕೇನಾಗ ಅಕಲು ಎಂಕ್ಲಿಗೆ ಒಂಜಿ ಪ್ರಸಾದ ಕೊರ್ಲಕ ಒಂದುಂಡು ಸಿನಿಮಾ ನನ್ನದು ಬಾಯಿ ಪರಡ್ದು ಪುತ್ತೂರ್ದ ಸೌಂಡ್ ಕುಡ್ಲಾಡ್ದು ಉಡುಪಿ ಪೂರ ಕೋಟಿಡ್ಲ ಮಸ್ತ್ ಜನಸಂಖ್ಯೆ ಬರ್ತದೆ ಈ ಸಿನಿಮಾ ಹಿಟ್ ಮಂತ್ ಕೊರೋಡ ಏನು ಕೆಲವಲ್ಲ ದಯಮಂತದ್ದು ಫಸ್ಟ್ ವೀಕೆ ಮಾತಾಡಬಹುದು ಸಿನಿಮಾ ಸಿನಿಮಾಗೆ ಅಂತ ಥ್ಯಾಂಕ್ ಯು.
ನಮಸ್ತೆ ಇತ್ತೆ ಕಟ್ಟೆಮಾರ ಮೂವಿ ತುದು ಅತ್ತನೆ ಮಸ್ತ್ ಪೊರ್ಲುದ ಮೂವಿ ಖುಷಿ ಅಂಡ್ ದಾದ ಪಂಡ ದೈವ ಏಪಲ ನಮ್ಮ ಕೈ ಬಿಡೇರು ಏಪಲ ನಮ್ಮನ್ನು ಕಾತೊಂದಿಪ್ಪೇರು ಅಧರ್ಮದ ಸಾಧಿಡ್ ಪೋಂಡ ದೈವ ಏಪಲ ಅಕ್ಲೇನ ಬುಡೇರು ಪನ್ಪುನ ಒಂಜಿ ಕತೆ ಆಧಾರಿತವಾದ ಒಂಜಿ ಕಟ್ಟೆಮಾರು ಮೂವಿನ ಕೊಡ್ತಾರೆ ಭಾರಿ ಪೊರ್ಲುದ ಮೂವಿ ಕೆಲವು ಮಾತ ಮೂವಿನ ಎಡ್ಡೆ ಉಂಡು ಎಡ್ಡೆ ಜಿಂದು ಪೂರ ಒಂದು ವಿಮರ್ಶೆ ಮನ್ಪೊಲಿ ಬಟ್ ಈ ಮೂವಿನ ಸ್ವತಃ ನಿಖಿಲ್ ಬತ್ತದ ಎಕ್ಸ್ಪೀರಿಯನ್ಸ್ ಬಂತಂದ್ರೆ ಆ ಒಂದು ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು ಯಾನೇ ಎನ್ನ ಕಂಡಾರತ್ವೆ ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಪೂರ ಕೆಲವೊಂದು ಸೀನಿಗೆ ಕೈ ಮುಗಿಯೊಂದಿತ್ತೇರು ಆ ಒಂದು ದೈವನ ತೋಪ ಒಂದೇ ದೈವದ ಶಕ್ತಿನ ಜನಕ್ಲಿಗೆ ತೆರಿಪಾವನ ರೀತಿ ಮಸ್ತ್ ಖುಷಿ ಅಂಡ್ ಕಟ್ಟೆ ಮಾರೋ ಮೂವಿ ಟೀಮ್ ದಕ್ಲು ಭಾರಿ ಎಡ್ಡೆ ಮೂವಿ ಕೊಡ್ತಾರೆ ಮಸ್ತ್ ಪೊರ್ಲುದ ಅಭಿನಯ ಮಾತೇನಲ್ಲ ಸ್ವರಜನ ಅವಾರ್ಡ್ ವಿಶೇಷವಾದ JP ತುಮಿನಾಡ್ ಅವ್ರು ಮಸ್ತ್ ಪೊರ್ಲುಡು ಆ್ಯಕ್ಟ್ ಮಂತಿದ್ದಾರೆ ಅವ್ರನ್ನ ಆ್ಯಕ್ಟಿಂಗ್ ತಗೋಡೊಂದೇ ನನ್ನೂರ ಮೂವಿ ತಗೋಡು ಅಪ್ಪಡು ಆತು ಪೊರ್ಲುದ ಆ್ಯಕ್ಟಿಂಗ್ ఒక సవ్యరాజ్ ఒక సుమారు ಉತ್ಸವ ವಾಮಂಜೂರು ಮಸ್ತ್ ಕಲಾವಿದರು ಬಾರಿ ಬರ್ಲುದ ಅಭಿನಯಡ್ ಈ ಕಟ್ಟೆಮಾರಿ ಮೂವಿನ ಎಡ್ಡೆ ರೀತಿ ಪ್ರೆಸೆಂಟ್ ಮಾಡ್ತಿದ್ದಾರೆ ವಿಶೇಷವಾದ ಸ್ನೇಹಿತೆ ರಕ್ಷಿತ್ ಗಾಣಿಗ ಅನ್ನೋ ಒಂಜಿ ಕತೆ ಭಾರಿ ಎಡ್ಡೆಡ್ ಮೂಡು ಬರ್ತದೆ ಐತೊಟ್ಟಿಗೆ ನಮ್ಮ ಕ್ಯಾಮರಾಮ್ಯಾನ್ ಹುಂಬಲಜೆ ಆರ್ಲ ಎಡ್ಡೆ ಬಂದಿದ್ದಾರೆ ಟೋಟಲ್ ಒಡ್ಡೆ ಟೀಮ್ ವರ್ಕ್ ಕಟ್ಟೆಮಾರ ಮೂವಿಗೆ ಎನ್ನ ಕಡೆಯದು ಆಲ್ ದಿ ಬೆಸ್ಟ್. ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.